हाय यान मल्लिका एन निकलीने बकरवडी इंच मल्पुन बंद तोजावे फस्ट गेन ಒಂಜಿ ಕಪ್ಪು ಮೈದಾ ಅರ್ಧ ಕಪ್ಪು ಗೋಧಿ ಹಿಟ್ಟು 1/4 ಕಪ್ಪು ಬೇಸನ್ ಕಡಲೆ ಹಿಟ್ಟು ಇದೆ ಒಂಜಿ ಬೌಲ್ ಗ್ಯಾನ್ ಸಾರಿನ ದಿದ್ದು ಸಾರಿ ದಿಟ್ಲೆನ್ ಪೂರ ಸಾರಿದ್ಗೆ ತೊನ್ವೆ ಒಂದೆನ್ನ ಎಡ್ಡೆ ಮತ್ತೆ ಸಾರ್ದಿಗೆ ನೆಕ್ಕ ರುಚಿಗೆ ಬುಡನದು ಉಪ್ಪು ಪಾಡುವೆ ಸರಿ ಅದೊಂದೇನು ಮಿಕ್ಸ್ ಮಲ್ಪುಗ ತೆನಕ್ಕೆ ಬೆಚ್ಚ ಎಣ್ಣೆ 2 ಚಮಚದಾತ ಎಣ್ಣೆ ಪಾಡುವೆನ ಒಂದು ಹಿಟ್ಟು ಒಂಜಿ ವೇಳೆ ನಿಕಲೆಗೆ 1 ಕಪ್ಪು ಮೈದಾಗೆ ತಂದು ಅರ್ಧ ಕಪ್ಪು ಕಡ್ಲೆದಿಟ್ಟು 1/4 ಕಪ್ಪು ಗೋಧಿದಿಟ್ಲ ಅಂಚಲಗೆ ತಂದು ಹಿಟ್ಟು ಮಲ್ಪೊಲಿ ಯಾನ್ ಈ ತರ ಇಟ್ಟು ಮಲ್ದೆ ಒಂದೊಂದು ಸರಿ ಅದು ಮಿಕ್ಸ್ ಮಲ್ಪುಗ ಎಣ್ಣೆ ಪೂರ ಒಂದು ಇಟ್ಟು ಒಯ್ತು ನೋಡು ಸರಿ ಅದು ಮಿಕ್ಸ್ ಮಲ್ತಿಗೆ ತೊನ್ಕೊಂಡೇನ ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ಇಂಚ ಮಲ್ತಿನ ನಿಕುಲ್ಲ ಟ್ರೈ ಮಲ್ಪಲೆ ಒಂದು ಇಂಚ ಪುಂಡಿ ಪತ್ತನಗ ಹಿಟ್ಟು ಪೂರ ಒಟ್ಟಾದ್ ಬರೋಡು ಅಂಚ ಸರಿ ಮಿಕ್ಸ್ ಮಲ್ತ ನೋಡು ಸುರುಟು ಬೊಕ್ಕ ಒಂತೆ ನೀರ್ ಪಾಡ್ದೆ ನಮ್ಮ ಒಂದು ಹಿಟ್ಟನ ಪಿಜ್ಜಿಂಕದ್ ಗೆತ್ತ ನೋಡು ತಲೆ ಏನಿಂಚ ಹಿಟ್ಟು ಪೂರ ಮಿಕ್ಸ್ ಮಲ್ತದ ಗೆತ್ತೊಂದೆ ಈ ಹದಕ್ಕೆ ಇಪ್ಪೊಡೊಂದು ಇತ್ತೇನು ಒಂದೇನೊಂಚಿ 15 ನಿಮಿಷ ಬಾಯಿ ಮುಚ್ಚಿದ ದೀಪನ ನೆಕ್ಕಿತ್ತೇನ ಮಸಾಲಾ ಪೂರ ರೆಡಿ ಮಲ್ತಂದುಲ್ಲೆ ಮುಂಚಿದ ಪುಡಿ 1 ಚಮಚ ಎಡ್ಮೆ ತಾರೈ ಜೀರಿಗೆ ಬಡಿಸೊಪ್ಪು ಪಕ್ಕ 2 ಚಮಚ ಕೊತ್ತಂಬರಿ ಇತ್ತೆ ಒಂಚಿ ಕಡಾಯಿ ದಿತ್ತೆ ಬೆಚ್ಚವರೆಗೆ ಐಕಿತ್ತೇನು 2 ಚಮಚದತ್ತು ಕೊತ್ತಂಬರಿ ಪಾಡುವೆ ಒಂದು ಮಸಾಲೆ ಪೂರ ಅದೊಡ್ ಪೊತ್ತುಗೆತ್ತ ನೋಡು ಎಣ್ಣೆ ಪಾಡ್ನು ಬೊಡ್ಚಿ ಇಂಚನೆ ಪೊತ್ತುಗೆತ್ತನ್ಗ ಇತ್ತೆ ಎಣ್ಣೆಗೆ ಜೀರಿಗೆ ಪಾಡ್ವೆ ಒಂದೊಂಜೆ ಅದು ಪಾಡ್ಗ ಬಡಿಸೊಪ್ಪು 1 ಚಮಚ ಜೀರಿಗೆ ಬೊಕ್ಕ ಬಡಿಸೊಪ್ಪು 1 ಚಮಚಗೆ ತಂದಿನಿ ಕೊತ್ತಂಬರಿ 2 ಚಮಚಗೆ ತಂದೆ ನಿಗಲೆ ಟೇಸ್ಟ್ ಓಮದ ಎಡ್ಡೆ ಪುಂಡ ಒಂಜಿ 1/4 ಚಮಚ ಓಮಲ ಪಾಡೋಲಿ ನೆಕ್ ಯಾನ್ ಪಾಡ್ತಿಚಿ ಮಾತ್ರ ಇತ್ತೆನ್ನೆಕ್ ಒಂಜಿ 2 ಚಮಚ ಎಡ್ಮೆ ಬುಲ್ದು ಎಡ್ಮೆಗೆ ತಂದೆ ಕಪ್ಪು ಎಡ್ಮೆ ಪಂಡ ಐತೆ ಕಲರ್ ಒಂತೆ ಚೇಂಜ್ ಅದ ಎಡ್ಡೆ ಹಾಪುಜಿ ಬುಲ್ದು ಎಡ್ಮೆ ಲಾಯ್ಕ್ ಹಾಪುನೆಕ್ ಮಸ್ತ್ ಕರೆಂಟ ಕಾಯರೆ ಬಲ್ಲಿ ಹದೋಟ್ ಕಾಯಿಂಡೆ ಯಾವು ತೆನ್ನೊಂಜಿ ಬಟ್ಟಲ್ ಗೆಪ್ಪೆ ತೆನ್ ತಾರಾಯಿಗೆ ತಂದಿ ನೀನು ಉತ್ಪರೆ ಪಾಡುವೆ ಏನೊಂದು ಪಜ್ಜಿ ತಾರಾಯಿನೇ ಪಿರಿದಿಗೆ ತಂದಿನ ತಾರಾಯಿ ಅಂಚತ್ ಜಾಸ್ತಿ ಪೊರ್ತು ಒಂಚೂರು ಫ್ರೈ ಮಲ್ಪೊಡಾಪು ನೆಟ್ ನೀರ್ ತಪಸ ಅಂತೆ ಜಾಸ್ತಿ ಇಪ್ಪುಂಡು ನಿಖಿಲ್ ಗೋಂಟು ತಾರಾಯಿ ಪಿನಿಗೆ ತೊಂದರಡ ನುಂಗಿಲ್ ತಾರಾಯಿ ಒಂತೆ ಪೊರ್ತು ಫ್ರೈ ಮಲ್ತರಡ ಯಾವು ನಿಖಿಲ್ ಹೆಚ್ಚಿ ಬೋಡಂದಾಂಡ ಹೆಚ್ಚಿ ತಾರಾಯಿ ಇಲ್ಲ ಪಾಡುನುಲ್ಲಿ ಊಲ ಮಸಾಲ ಜಾಸ್ತಿ ಕ್ವಾಂಟಿಟಿ ಮಲ್ಪುವ ನಾನು ಒಂತೆ ಹೆಚ್ಚ ಪಾಡ್ದು ಮಲ್ಪಲೆ ಒಂದು ತಾರಾಯ್ದ ಮಾತ್ರ ಪಸೆ ಪೂರ ಪೋಡು ಆತ್ ಫ್ರೈ ಮಲ್ಪೋಡು ಇಂಚ ಫ್ರೈ ಆಂಡ್ಲ ಆಯ್ಕ ಅದೊಂದು ಇದು ಫ್ರೈ ಮಲ್ತರಡೆ ಯಾವು ಒಂದೆಲ್ಲ ನೆಕ್ಕೆ ಪಾಡ್ದು ಮಿಕ್ಸ್ ಮಲ್ಪೆ ಒಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಕಡೆವರೆಗುಂಡು ತೆನೊಂದು ಪೂರ ಮಿಕ್ಸಿ ಜಾರ್ ಪಾಡ್ದೆ ನೆಕ್ಕಿಯಾನ ಒಂಜಿ ಅರ್ಧ ಚಮಚದಾತ್ ಆಮ್ಚೂರ್ ಪೌಡರ್ ಪಾಡುವೆ ನೆತ್ತ ಬದಲಿ ಲಿಂಬೆ ರಸಲ ಪಾಡುಲಿ ಅತ್ತಡ ವಿನಿಗರ್ಲ ಪಾಡುಲಿ ಇತ್ತೆ ಮುಂಚಿದ ಪುಡಿ ಖಾರ ಬೂಡಾಂಡ ಅಂತೆ ಜಾಸ್ತಿ ಪಾಡ್ಲಿ ಒಂದು ಕಟ್ಟ ಮಿಟ್ಟ ಟೇಸ್ಟ್ ಇಪ್ಪುಂಡು ಯಾಕೆಂದ್ರೆ 2 ಚಮಚ ಸಕ್ಕರೆ ಪಾಡ್ತೀನಿ ನಿಕಲೆ ತೀಪೆ ಬೋಡ ಪುಲಿ ಜಾಸ್ತಿ ಬೋಡಂಡ ಹೆಚ್ಚಿ ಪಾಡುಲಿ ನಿಕು ಇದನ್ನ ಸರಿ ಅದು ಪುಡಿ ಮಲ್ಪುಗ ಸರಿ ಅದು ಪುಡಿ ಆತೀನಿ ಇದು ಪುಡಿ ಅಂಡೆ ಯಾವು ಬೆಂಚ ಬೌಲು ಗಿಪ್ಪೆ ಇತ್ತೆ ನೆಕ್ ಬೋಡಿತಿನ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಬಾಡ್ವೆ
ಬೊಕ್ಕ ಏನೊಂಜಿ ಅರ್ಧ ಲಿಂಬೆ ಪುಂಟದ್ ಪಾಡುವೆ. ಒಂಜೇಳು ನಿಗಡ ಲಿಂಬೆ ಇಜ್ಜಿ ಆಮ್ಚೂರು ಪೌಡರ್ ಜಾಸ್ತಿ ಪಾಡಿಯಾರಂಡ ನೆಕ್ ಅದಾಗ ಒಂಜಿ ಚಮಚದ ಎಣ್ಣೆ ಪಡ್ಲಿ ಒಂದೊಂಚೂರು ಹಿಟ್ಟದ ಟೈಪ್ ಬರೋಡು ಚೂರು ಪಸೆ ಪಸೆ ಇಪ್ಪೋಡು ಮಸ್ತ್ ಕಡಕ್ ಡ್ರೈ ಇತ್ತಂಡ ಎಡ್ಡೆ ಆಪುಜಿ ಹೈಕಾದ್ ಇತ್ತನ ಇಟ್ಟು ಪಿಜಂಗ್ ದೀತೆ ಒಂಜಿ 10-15 ನಿಮಿಷ ಈ ಅದಕ್ಕೆ ಇಪ್ಪೋಡು ಮಸ್ತ್ ತೆಳು ಇಪ್ಪರಲ್ಲಿ ಮಸ್ತ್ ಕಡಕ್ಲ ಇಪ್ಪರೆ ಬಲ್ಲಿ ಇತ್ತನ ಇಂಚ ಒಂಜಿ ಉರುಂಡೆ ಮಲ್ತಿಗೆ ತೊನ್ವೆ ಈ ಅದೊಟ್ಟು ಇಪ್ಪೊಡು ಈತ್ ಮಲ್ಲ ಉರುಂಡೆ ಬೋಡು ಒಂದೇನೇನು ಹಿಟ್ಟಿಡು ಮುರ್ಕಾದು ಲಾಟದ್ ಗೆತ್ತನ್ವೆ ಲಾಟದ್ ಗೆತ್ತೊಂದೆ ಒಂದು ಈತ ದಪ್ಪ ಇತ್ತಂಡ ಯಾವ ನೆತ್ತ ಮಿತ್ ಹಿಟ್ಟಿತ್ತಂಡ ಪೂರ ಆ ಹಿಟ್ಟನ್ ಪೂರ ಕೈಟ್ ಗೆತ್ತೊನ್ಲೆ ಬಕ್ಕೊಂದು ಮಸಾಲ ಮಂತ್ ದೀತಿನ ನಿಂಚ ಪಾಂಡ ಸೈಡ್ ಸೈಡ್ ಪೂರ ಬದಿಟ್ ಪಾಡೋಡ್ಚಿ ಚುಚೂರು ಗ್ಯಾಪ್ ಬುಡ್ದಿಂಚ ನಡುಕ್ ಪಾಂಡ ಮಸ್ತ್ ಟೇಸ್ಟ್ ಆಪುಂಡು ನಿಗುಲ್ ಟ್ರೈ ಮಲ್ಪ್ಲೆ ಇಂಚ ಬೊಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಎನ್ ಪೂರ ಪಾಡ್ದೆ ಇಟ್ಟು ಮೆಲ್ಲ ಅದು ನಮ್ಮ ಲಾಟ್ ನೀಡು ಒಂಜಿ 2 ಸರ್ತಿ ಎದುರು ಪಿರಂಚ ಮಲ್ಪೋಡು ದಾಗ ಇಟ್ಟಿಡು ಪಸದ್ ಕುಲ್ಲುಂಡು ಮೆಲ್ಲ ಇಂಚ ಫೋಲ್ಡ್ ಮಲ್ತಿಂಡ ಫೋಲ್ಡ್ ಮಲ್ಪೋಡು ಸೈಡ್ ಇತ್ತಿಂಡ ಗೆಪ್ಪುಲೆ ಕೈಟ್ ಮತ್ತೆ ಇಡೇಗ್ ಒಂದೇನಂಚೂರು ಇಂಚ ಲಾಕ್ ಮಲ್ತಿದ್ರೆ ಚೂರ್ ನೀರ್ ಪಾಡೋಡು ಪಾಡ್ದು ಒತ್ತುದು ಇಂಚ 2-3 ಸರ್ತಿ ಇಂಚ ರೌಂಡ್ ತಿರ್ಗಾಲಿ ಒಂದು ಮಸಾಲ ಲೈಟ್ ಸಮ ಫಿಕ್ಸ್ ಆದ ಕುಲ್ಲುಂಡು ಒಂದು ಬುಡ್ ಪೂಜಾದಾಗ ಸರಿಯಾದ ಇಪ್ಪುಂಡು ಸೈಡ್ ಪೂರ ಒತ್ತುದು ಸೈಡ್ ದೇನ್ ಕಟ್ ಮಲ್ತ್ಕಲೆ ಉಡ್ಸುರುಟು 2 ಸೈಡ್ಲ ಕಟ್ ಮಲ್ತ್ಕಲೆ ಮಸ್ತ್ ಟೇಸ್ಟ್ ಆಪುಂಡು ನಿಗುಲು ಟ್ರೈ ಮಲ್ಪ್ಲೆ ತೆಂಚನೆ ಕಟ್ ಮಲ್ತದು ಗೆತ್ತ ನೋಡು ಪೂರ ಕಟ್ ಮಲ್ತಿಗೆ ತೊನ್ವೆ ಇಂಚ ಕಟ್ ಮಲ್ತಿಗೆ ತೊಂದಿನೇನೆ ದೀದ್ ಅಂಗೈತ ಕಡೇಟ್ ಇಂಚ ಒತ್ತುದು ಬತ್ತೋಡು ಪ್ರೆಸ್ ಮಲ್ಪೊಡುಂತೆ ಇಂಚ ಒತ್ತೋಡು ಇಜ್ಜ ನಾವು ಮಸಾಲ ಪಿದೈ ಬರ್ಪುಂಡು ಒತ್ತುದು ಗೆತ್ತೊಂಡಡ ಮಸಾಲ ಅಡೆಗೆ ಒರಿಯುಂಡು ದಾಲ ಹಾಲ ಆಪುಜಿ ನಾನು ಪೂರ ಎತ್ತಲ ಮಲ್ತದ್ ಗೆತ್ತೊನ್ವೆ ನನ್ನೊಂಜಿ ಮಲ್ತು ತೋಜಾವ ಇಂಚನೆ ಮಸಾಲ ಗುನಿಗಳು ನೆಲಗಡ್ಲೆ ಪುತ್ತದು ಪುರ ಅಂಚಲ ಪಾಡೋಲಿ ನಿಗಲ ಟೇಸ್ಟ್ ಮಿತ್ತೆ ಅಂಡ ಒಂದೀತ ಐಟಮ್ ಪಾಡೋಡು ಒಂದು ಮೇನ್ ಅದ ಮಾತ್ರ ಇಂಚ ಟೇಸ್ಟ್ ಬರ್ಪುಂಡು ಒಂದೆನ್ನ ರೋಲ್ ಅದು ಮಾಡ್ಕೊಡು ನೀರು ಪಾಡ್ದೇನೆ ಇಂಚ ಮಲ್ಪುಗ ಅಂಚೆ ನಾನು ಒಂದೆನ್ನ ಕಟ್ ಮಲ್ತಿಗೆ ತೊನ್ವೆ ಒಂದು ಜೋಕ್ಲೆ ಪೂರ ಮಸ್ತ್ ಇಷ್ಟ ಆಪುಂಡು ಇಂಚ ಪೂರ ಮಲ್ತದ್ಗೆ ತಂದೆ ಎಣ್ಣೆ ದೀತೆ ಎಣ್ಣೆದೆಲ್ಲ ಜಾಸ್ತಿ ಒಯ್ತು ನುಜಿ ಬೆಚ್ಚಾನಿ ಕುಂದ್ ಪಾಡ್ದೆ ನಮ್ಮ ಒಂದಿತ್ತೆ ಪಾಡ್ನಾಗ ಗ್ಯಾಸ್ ಫಾಸ್ಟ್ ದೀದ್ ಪಾಡ್ಗ
ಕುಲ್ದಿತ್ತೆ ಮೂತ್ ಪಾಡೋಡು ಒಂಜಿ ಮರ್ಗಿಲ್ ಕಾಯ್ದುಂಡು ನನ್ನ ಒಂತೆ ಮೀಡಿಯಂ ದೀಕ ನಮ್ಮ ಗ್ಯಾಸ್ ದೇ ಪಂಡ ಒಂದ್ ಲಾಯ್ಕ್ ಅದ್ ಕ್ರಿಸ್ಪಿ ಅದು ಕಾಯೋಡು ಐಕಾದ್ ಮೀಡಿಯಂ ದಿಲ್ಲ ನಿಕ್ಕು ಗ್ಯಾಸ್ ಲಾಯ್ಕ್ ಅದ್ ಕಾಯ್ದುಂಡು ಇಂಚ ಕಲರ್ ಬನ್ನಾಗ ಗೆತ್ತೆರಡ ಸೈ ಜಾಸ್ತಿ ಕರೆಂಟ್ ಅದ್ ಗೆಪ್ಪೊಡ್ಚಿ ಒಂದು ಮಿತ್ತಡಿತಿನ ಮಸಾಲ ಚೂರು ಕಪ್ಪಾಪುಂಡು ಅಂಡ ಟೇಸ್ಟ್ ಅಂಚನೆ ಇಪ್ಪುಂಡು ಲಾಯ್ಕ್ ಇಪ್ಪುಂಡು ಲಂಚ ಮಲ್ತೆ ನನ್ನ ಒರಿಜಿನೆಲ್ಲ ಮಲ್ತ್ಕಿತ್ತೊಮ್ಮೆ ಎಲ್ಲ ರೆಡಿ ಆತನೆ ಬಾಕರ್ವಡಿ ನಿಕುಲೆಂಚ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.